ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಒಡಲ್ದಿಂಜಿನ ಸೊಲ್ಮೆಲ ಏನೇ ಮನ್ಪುನ ಅಂಚಿತ್ತಿನ ಒಂಜಿ ಅಟ್ಟಿಲ್ ಅವು ಬಕ್ಕ ದಾಲಾತ್ ಭಾರಿ ಸುಲಭದ ಚಿಕನ್ ಕಬಾಬ್ ಫ್ರೈ. ಸಾಮಾನ್ಯವಾದ ಊರಿಲ್ಲದ ಲೇಸಡ್ ತಿಕ್ಕುನಂಚಿತ್ತಿನ ಕಬಾಬ್ಲ ನೆಕ್ಕಲ ಒಂತೆ ವ್ಯತ್ಯಾಸ ಉಂಡು. ಸುರುಕ್ಕಾದ ಒಂದು ಮಲ್ಪೆರೆ ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರೆಯೊಂಗ. ಸುರುಕಾದ ಚರ್ಮ ದೇದಿನ ಕೋರಿ ಒಂಜಿ ಕಿಲತಾತ್ ದೆತೊನ್ಲೆ ಹದಾ ಸೈಜ್ ತುಂಡು ಮಲ್ಪಲೆ ಒಂಜಿ ಏಳೆ ಚಮಚದಾತ ಮಂಜಲ ಎನೆ ನಮ್ಮ ಅಂಗಡದ ಕಬಾಬ್ ಮಸಾಲೆ ಪುಡಿ ಪಾಡುನ ಬದಲು ನಮ್ಮ ಇಲ್ಲಡೆ ಮಲ್ದಿನಂಚಿತ್ತಿನ ಮಸಾಲೆದ ಪುಡಿ ಉಪಯೋಗ ಮಲ್ತೊಂದುಲ್ಲ. ಇಲ್ಲದ ಬೋರುಡೆ ಬುಲೆದಿನಂಚಿತ್ತಿನ ಎಡ್ಡೆ ಮುಂಚಿದ ಪುಡಿ ನೆಕಲ್ ಜಾಸ್ತಿ ಖಾರ ತೆನ್ಪಾಡ ನೆಕಲ್ ಮೂಜಿ ಎಲೆ ಚಮಚದಾತ ಕೆಂಪುಂಚಿದ ಪುಡಿ ಪಾಡೊಲಿ ನಮ್ಮ ಮುಲ್ಪ ರಡ್ಡಿ ಎಲೆ ಚಮಚದಾತ ಕೆಂಪುಂಚಿ ಬಳಕೆ ಮಲ್ತದ. ಒಂಜಿ ಎಲೆ ಚಮಚದಾತ ಇಲ್ಲಡೆ ಮಲ್ದಿತ್ತಿನ ಅಂಚಿತ್ತಿನ ಗರಂ ಮಸಾಲದ ಪುಡಿ ಅಂಗಡದ ಕಬಾಬ್ ಮಸಾಲಡ ಉಪ್ಪುನ ಮೂಜಿ ವಸ್ತುದಾದ ಪಂಡ ಗರಂ ಮಸಾಲ ಚಾಟ್ ಮಸಾಲೆ ಅಂಚನೆ ನುಂಗಾದ್ನ ಪುದೀನ ಅಂಚನೆ ಒಂಜಿ ಎಲೆ ಚಮಚದಾತ ಚಾಟ್ ಮಸಾಲೆಡ ಉಪ್ಪುನ ಅಂಚಿತ್ತಿನ ಮುಖ್ಯ ವಸ್ತು ಕಪ್ಪು ಉಪ್ಪು ನುಂಗಾದ್ನ ಶುಂಠಿದ ಪುಡಿ ಅಂಚನೆ ಆಮ್ಚೂರ್ ಪುಡಿ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಪಸೆದಂತೆ ಒಂಜಿ ಎಲೆ ಚಮಚದಾತ ಅಂಚನೆ ಒಂಜಿ ಇಡೀ ಲಿಂಬೆದ ರಸನ ಪುಂಟುದಿವನ್ಲೆ ಕಾಯವನಗ ಮಸಾಲೆ ಕೋರಿನ ಪಸದುಪ್ಪೋಡಾಣ ಒಂತೆ ತೆತ್ತಿಲ ಪಾಡ್ಲೆ ನಮ್ಮ ಮುಲ್ಪ ಒಂಜಿ ತೆತ್ತಿದೆಲ್ಲ ಕಡಿಮೆ ಬಳಕೆ ಮಲ್ತದ. ರಡ್ಡೆಡ್ದು ಮೂಜಿ ಮಲ್ಲ ಚಮಚೆಡು ಪತ್ತನಾತ್ ಜೋಳದ ಹಿಟ್ಟು ಅಥವಾ ಕಾರ್ನ್ ಫ್ಲವರ್ ರೆಸ್ಟೋರೆಂಟ್ದಲ್ಲಕ ಬಣ್ಣ ಕೊರೆ ನಮ್ಮ ಮುಲ್ಪ ಕೆಂಪು ಫುಡ್ ಕಲರ್ ಬಳಕೆ ಮಲ್ತೊಂದುಲ್ಲ. ಅಂಚನೆ ಉಪ್ಪು ರುಚಿಗೆ ತಕ್ಕ ಕಾಯಾವೇರೆ ನಿಕಲ ಅರ್ಧ ಲೀಟರ್ ದಾತು ಸನ್ಫ್ಲವರ್ ಎಣ್ಣೆ ಬಳಕೆ ಮಲ್ಪಲೆ ನಿಕಲಿನ ಕಣ್ಣೆದರಡು ತೋಜಿನಂಚಿತ್ತಿನ ತೂಕ ಅವು ಕೋರಿ ಏತು ಒಯ್ತೊಂದು ಪಂಡದ. ಸುರುಕಾದ ಇಂಚಿನಂಜಿ ತೋಪ್ ದೆತೊನ್ಲೆ ಆಯ್ತು ಲಾಯ್ಕ್ ದಿಕ್ಕ ದೀತಿನಂಚಿತ್ತಿನ ಕೋರಿದ ತುಂಡು ಪಾಡಂಪೋಲೆ ಮತ್ತೆ ಕೋರ್ದ ಮ್ಯಾರಿನೇಷನ್ ಮಲ್ಪಗ ಐಕ್ ಬೋಡಾದಂತೆ ಮಂಜಲ್ ಪಾಡ್ಲೆ ಕೆಂಪು ಮುಂಚಿದ ಪುಡಿ ಎಡ್ಡೆ ಮುಂಚಿದ ಪುಡಿ ಗರಂ ಮಸಾಲೆದ ಪುಡಿ ಅಂಚನೆ ಚಾಟ್ ಮಸಾಲೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಲಿಂಬೆ ರಸ ಪಾಡ್ಲೆ ಒಂಜಿ ಕಿಲ ಕೋರಿಗ ರಡ್ಡರೆಡ್ದ ಮೂಜಿ ಎಲೆ ಚಮಚದಾತ ಉಪ್ಪು ಇತ್ತ ಕೆಂಪು ಫುಡ್ ಕಲರ್ ಪಾಡ್ಲೆ ಅಂಗಡಿ ತಿಕ್ಕುನಂಚಿತ್ತಿನ ಕಬಾಬ್ ಪುಡಿಟ್ ಖಂಡಿತ ಕಲರ್ ಉಪ್ಪುಂಡು ಇಡಿಡ ಆತ ಕೆಂಪು ಬರ್ರೆ ಸಾಧ್ಯನೇ ಇಜ್ಜಿ. ಅಂಚನೆ ಜೋಳದ ಹಿಟ್ಟು ಪಾಡ್ಲೆ ಇತ್ತ ಪಜ್ಜಿ ತೆತ್ತಿ ಪೊಡತ ಪಾಡ್ಲೆ ಸುರುಕು ಚೂರೇ ಪಾಡ್ಲೆ ಬಕ್ಕ ಬೊಡ್ಡ ಕಲಪನ ಪಾಡೊಲಿ ನಮಕ್ ತೆತ್ತಿದ ಮಂಜುಲ್ ಪಾಡುನ ಅಗತ್ಯನೇ ಬೂರ್ದುಜಿ. ಇತ್ತ ಪೂರವೆನ್ಲಾಯ್ಕ್ ಮಿಕ್ಸ್ ಮಲ್ಪನಗ ಪ್ರತಿ ಒಂಜಿ ಕೋರಿದ ತುಂಡುಲ್ಲ ಮಸಾಲೆಡಲ್ಲಾಯ್ಕ್ ಕೋಟಾವಡು ಊರಿಲ್ಲಡ ನಮ್ಮ ಕಬಾಬ್ ಮಲ್ಪನಗ ಬೆಂಜನ ಅಥವಾ ಕೊಜಪದ ಉಪಯೋಗ ಮಲ್ಪುವ ಇನಿ ನಮ್ಮ ಅವು ಮಲ್ತೊಂದಿಜ್ಜ ಐತಪ್ಪ ಕತೆ ನಮ್ಮ ತೆತ್ತಿ ಉಪಯೋಗ ಮಲ್ತೊಂದಿಲ್ಲ. ಕಬಾಬ್ ಮಲ್ಪನಗ ಪಸೆತಾಂಶ ಸಮ ಅಪ್ಪೊಡು ಮಸ್ತ್ ನೀರಾದು ಪೆರ್ಲ ಬಲ್ಲಿ ಐಕ್ ಬೋಡಾದ ನೆಕಲು ತೆತ್ತಿಲ ಪಾಡಲಿ ಅಂಚನೆ ಜೋಳದ ಹಿಟ್ಲ ಪಾಡಲಿ ಕೋರಿ ಮಸಾಲೆನ ಲಾಯ್ಕ್ ಒಯ್ತೊಂಡೆ ಸುಲುವಾದ ಕೋರಿನ ಕಡಿಮೆ ಒಂಜಿ ತಾಸಾಣಲ್ಲ ಇಂಚನೆ ನೆನೆಯರೆ ಬಿಡ್ಲೆ ನಮ್ಮ ಸುಮಾರು 5 ನಿಮಿಷ ಹದ ತೊಟ್ಟು ಎಣ್ಣೆನ ಕಾಯರೆ ಬಿಡ್ದಿತ್ತ. ಇದು ಎಣ್ಣೆ ಕಾಯ್ದನ ಇಜ್ಜ ಪಂಡದ ತೂವೆರೆ ನಿಕ್ಲು ಒಂಜಿ ಎಲ್ಲಿಯ ಕೋರ್ದ ತೊಂಡು ಎಣ್ಣೆಡು ಬಿಡ್ಲೆ ಇತೆ ಎಣ್ಣೆ ಲಾಯ್ ಕಾಯ್ದಣು ಪಂಡದ ಗೊತ್ತಾವನಗ ಒಂಜೆ ಕೋರ್ದ ತುಂಡುನು ಪಾಡಂಪೋಲೆ ಒಂಜಿ ಗಮನ ದಿವನ್ಲೆ ಜಾಸ್ತಿ ತುಂಡು ಮೀನಿ ಪಾಡೇರೆ ಪೋಯಡ ಎಣ್ಣೆದ ತಾಪ ಕಡಿಮೆ ಹಾಕೊಂಡು ಅಂಚನೆ ಮಸಾಲೆ ಕೋರಿನ ಬಿಡ್ಕೊಂಡು ಇತೆ ಒಂಜಿ ಮರ್ಗಿಲ ಕಾಯೊಂದು ಬನ್ನಗ ಮಕ್ತ ಪಾಡ್ಲೆ ಎಣ್ಣೆದ ತಾಪದ ಬಗ್ಗೆ ಪನೊಂಡಾಂಡ ಜಾಸ್ತಿ ತೂಮಿನಿ ದೀಯರಡ ಕೋರಿಗೆ ಲಾಯ್ ಕಲರ್ ಬರ್ಕೊಂಡು ಆಂಡ ಒಲಾಯ್ಡು ಬೇಯ್ತುಪ್ಪುಜಿ ಅಂಚನೆ ಮಸ್ತ್ ಕಡಿಮೆ ತೋಟು ಕಾಯವೇರೆ ಪೋಯರಡ ಕೋರಿ ಬೇಯರೆ ಮಸ್ತ್ ಪೊರ್ತು ತಾಗೊಂಡು ಅಂಚನೆ ಎಣ್ಣೆಲ್ಲ ಲಾಯ್ಕ್ ಹೋಯ್ತುಂಬಿಡು ಐಕ್ ಬೋಡಾದ ನಮ್ಮ ಇನಿ ಹದ ತೋಟು ಕಾಯ ಒಂದಿಲ್ಲ. ಇತೆ ಲಾಯ್ಕ್ ಕಾಯದಾಯ್ಬೇಕ ಒಂಜೆ ತುಂಡನ ದೆಪ್ಪಲೆ
ಆಯ್ತಾ ಒರಿನ ಕೋರ್ದ ತುಂಡು ಪಾಡ್ದ ಒಂದೇ ನಮನಿ ಕಾಯಲೆ ಬೊಕ್ಕಂಜಿ ವಿಷಯ ನಮ್ಮ ಈ ವಿಡಿಯೋಡು ತೋಚ್ಪಾ ಒಂದಿಜ್ಜ ದಾದಾ ಪಂಡ ಕೋರಿ ಪೂರ ಕಾಯ್ದಾಯ್ ಬಕ್ಕ ನಮ್ಮ ಪೂರವೆಲ್ಲ ಈ ಬೆಚ್ಚ ಎಣ್ಣೆಗೆ ಪಾಡುವ ತೂನು ಇತ್ತಿನೇಡು ಜಾಸ್ತಿ ದೀಪ ಬಕ್ಕ 1 ನಿಮಿಷ ಕಾಯವ ಅಪಗ ಕೋರಿ ಲಾಯ್ಕ್ ಬೇಯ್ಪುಂಡು ಕಲರ್ಲ ಲಾಯ್ಕ್ ಬರ್ಪುಂಡು ನಮ್ಮ ತಂಬು ಬ್ರೆಡ್ ಕ್ರಮ್ಸ್ ಪಾಡ್ದ ಕೋರಿದ ಲಾಲಿಪಾಪ್ ಮಲ್ತಿದ್ನ ರೆಸಿಪಿ ನಮ್ಮ ಚಾನಲ್ಡ್ ಅಪ್ಲೋಡ್ ಮಲ್ತದ ನಿಕ್ಲಿಗೆ ಇಷ್ಟೇ ತಂಡ ಅವಲ ತೂಲೆ ಹೇ ಕೋರಿದ ಕಬಾಬ್ ತಯಾರಾತಣ ಒಂದು ನಿಕ್ಲೆ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ಪ್ಲೆ ಬಕ ನಮಕ ತೆರಿಪಲೆ ಎಂಚ ಆತಂಡ ಪಂಡದ ನೆಟ್ಟ 100 ಗ್ರಾಮಗ ಸುಮಾರು 181 ಕಿಲೋ ಕ್ಯಾಲರೀಸ್ ಉಂಡು ಎಂಚಿನ ಕೊಡಲಾತ ರೆಸಿಪಿ ಕಲೆಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪನಗ ಬರೀಟೆ ಇತ್ತಿನಂಚಿತ್ತಿನ ಗಂಟೆದ ಚಿಹ್ನೆನ ಒತ್ತರೆ ಮರೆಪಡೆ ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚನೆ ಶೇರ್ ಮಲ್ಪ್ಲೆ.